ನಮಸ್ಕಾರ ಮಾತಿರಂಗಿಲ್ಲ ಇನಿ ಫ್ರೈಡೇ ಅಂಚ ಸಾಯಿನ ಅಂತ ಕೊಬ್ಬರಿಲೆ ತುಂಬೋಯಿಂದ ಪಂಡ ಡೇ ಟೈಮ್ದಲ್ಲ ಓಪನ್ ಒಪ್ಪುಜಿತ್ತೆ ರಮದಾನದ ಅಂಚ ಬಯ್ಯನಾಗ ಅಲ್ಲೇ ತುಂಬೋಯಿಂದ ಪಿದಡ್ನಿ ಲೇಟ್ ಅಂಡ್ ಆಲ್ಮೋಸ್ಟ್ 8 ಅಂಡ್ ಒಂಜಿ ಮಾಲ್ ಉಂಡು ಅಂಚ ಅಲ್ಪ ಒಂಜಿ ರಮದಾನ್ದ 15th ಡೇ ಮೊಕ್ಲು ಒಂಜಿ ಕಿಡ್ಸ್ ಫಂಕ್ಷನ್ ಅದನ್ನ ಸೆಲೆಬ್ರೇಟ್ ಮಾಡ್ಬೇರ ಅಂಚ ಅವೇನು ತೂವರೆ ಪೋಯಿಂದ ಹೋಲರ್ फिर अमित पोंदुल्ला इल्लाग सायन शू मरत बर्द बत्तीन पंड आयन तटोन बत्तीर मेरा सागर अंचा इत्ते डेल्मोनिया मॉल बत्ता साय ಗೊಂಚೂರು ಏನ ಗೊಬ್ಬಾಗ ಬಂದ ಬೊಕ್ಕ ಅವಲೇನ ಅರಬಿಕ್ ಇವೆಂಟ್ ಉಂಡಾಕ್ಲ ರಮದಾನ್ದ 15th ಡೇತ ಅಂಚಾವೆನ್ಲ ತೂವರ ಡೇತ Anchavenla tu era. ಬ್ಯಾಟ್ಮ್ಯಾನ್ ಪೂರ ಉಂಡದೆ ಟ್ರೈನ್ ಹಿಡ್ಕೊಳ್ಳೇದು ನಮ್ಮ ಯಾಲ್ನ ಸಾಯಿಲ್ಲ ಸಾಯಿಂದ ಅದೇ ಚೂಚು ಟ್ರೈನ್ ಆ ಫಿಶ್ ಪೂರ ಒಂದೇ ಸೈಡ್ പോകുന്നുണ്ട് ನಮ್ಮ ಬೈದಿನ ಮಾಲ್ಡ್ ಒಂದು ಅಕ್ವೇರಿಯಂ ಒಂಜಿ ಮಸ್ತ್ ಫೇಮಸ್ ಪಂಡ ಮೂಜಿ ಫ್ಲೋರು ಮುಟ್ಟ ತೋಜುಲಕ್ಕ ಅಕ್ವೇರಿಯಂ ಉಂಡು 3 ಫ್ಲೋರ್ಸ್ ಮುಟ್ಟ ಉಂಡು ಇಂದು 3 ಫ್ಲೋರ್ಸ್ ಕನೆಕ್ಟ್ ಅದುಂಡು ಇಂದ ಅಕ್ವೇರಿಯಮ್ ಈ ಮಾಲ್ದ ಒಂಜಿ ಮಸ್ತ್ ಫೇಮಸ್ ಇಂದು ಒಂಜಿ ಇಂದು ಸ್ಟಾರ್ಟ್ ಆಯ್ನದಾಗ ಇನ್ನೇನು ಖಾಲಿ ತೂವರೆಂದೆ ಬರೋಂದಿತ್ತಿನತೆ ಶಾಪ್ ಪೂರ ಓಪನ್ ಇಜ್ಜಂಡದಾಗ ಹಂಗಾಪಿ ಏನಾಪಿ ನೀರೇಗ ಸಾಯಿಗ ಹಂಗ್ರಿ ಪಂಡ್ರೆ ಬರ್ಪಜ ಈಗ ಹಂಗಾಪಿ ಅವು ಪಿಜ್ಜಾ ತಪ್ಪು ಬ್ರೆಡ್ ಸಿನಿಮಾನ್ ಬ್ರೆಡ್ ಬರ್ಚು ಮುಟ್ಟೊಡ್ಚು ಡೋಂಟ್ ಟಚ್ ನಮ್ಮ ಮಾಲ್ ಪೂರ ತಿರುಗದಾಂಡ ಅಂಚ ನಾನು ಇಲ್ಲ ಪಿದಡ್ನಿ ಒನಸೇನ ಅನ್ಕೊಂಡು ಒನಸದಂಡಲ್ಲ ಪಾರ್ಸೆಲ್ಗಿತ್ತ ನೋಡು ರಾತ್ರಿದ ವನಸ್ಗ ನಮ್ಮ ಇಲ್ಲದಲ್ಪನೆ ಒಂಜಿ ಏನ ಗ್ರಿಲ್ ಉಂಡು ಎಂಕಲ್ನ ಫೇವ್ರೇಟ್ ಇಂದು ನಾರ್ಮಲಿ ಮುಲ್ತೆ ಕನಪಿನ್ ನಮ್ಮ
ಅಂಚ ಯಾನ್ ಮಟನ್ ಟಿಕ್ಕ ಗೆತ್ತೊಂಡೆ ಆರ್ ಚಿಕನ್ ಗ್ರಿಲ್ ಅಂಚ ಪಾರ್ಸೆಲ್ ದೆತ್ತೊಂದು ಅಂತ ಸಾಯ್ ಎಂಚ ಡಾನ್ಸ್ ಬಂತಿನಕ್ಲ ಅಂದೆ ಆಯ್ ಆಯ್ನ ಎಕ್ಕಡವ್ಲು ಮಾಲುಡ್ಗೆ ಎತ್ತಿನ ವೀಡಿಯೋ ತೊಗೊಂಡುರ್ಲೆ